guys, good morning. Welcome back my YouTube channel. ಎಂಚೆಲ್ಲರ್ ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯ ಉಳ್ಳೆ ಯಾನಿ ಒಂಚೂರು ಕಾರ್ಲಾಗ್ ಪಿದಾಡ್ನಿ ಎಂಕ್ ಮಸ್ತ್ ಬೇಲೆ ಉಂಡು ಬ್ಲೌಸ್ ಸ್ಟಿಚ್ಚಿಂಗ್ ಅಂಚನೆ ಕೆಲವು ಬೇಲೆ ಉಂಡು ನೀ ಪೂರ ಮುಗಿಪಾದ ಬರ್ಕಂತ ಪೋನುಲ್ಲೆ ಬೇಗ ಬೇಲೆ ಮುಗಿಪಾತೆ ಬಟ್ ಈಗ ನಮ್ಮಲ್ದೆ ಮನೆ ಪಂದ ಟಿ ವಿ ತೊಗೊಂಡು ಕುಲ್ದೆ ಸೊ ಇತ್ತು ಅಮ್ಮ ರೀಚಾರ್ಜ್ಲೆ ಇಜ್ಜಿ ಪಾಪ ಅಂಚದು ಬೇಗ ಪಿದಾಡುಡು ತಡಾಪುಂಡು ಪಾಪ ಕಾತೊಂದು 10 ಗಂಟೆಗೆ ಬರ್ಪೆ ಬಂತೆ 9:45 ಮೂಲೆ ಅಂಡ್ ನನಗೆ ಆ ನಡೆ ಮುಟ್ಟ ನಡತಂಪೋದು ಬೊಕ್ಕ ಅಮ್ಮನ ಮೀಟ್ ಮಂತ್ನಾಗ ಆಪುಣಿಗೆ ಬಸ್ 8 ಗಂಟೆಗೆ ಒಂದು ಓಡಿತ್ತೆ ಸೊ ನಾನು ಬೇಗ ಬೇಗ ಪಿದಾಡ್ದು ನಿಕ್ಲಿಗೆ ನಾನು ಬೊಕ್ಕ ತಿಕ್ವೆ ಓಕೆನಾ. കായ്സ് ആക്ച്വലി ലേറ്റ് ആണ്ട് കഴിക്കാൻ സ്പീഡ് പോകുന്നില്ല അമ്മ നേരൊന്നുമില്ലേರು ಪಾಪ ಅಮ್ಮ ಮಸ್ತ್ ಕಾತೊಂದಿಲ್ಲೇರು ನಾನು 10 ಗಂಟೆಗೆ ಬರ್ಪೆ ಬನ್ನಿ ನಾನೇ ತಪ್ಪು ಪಾಪ ಮಿಸ್ಟೇಕ್ ನಾನೇ ದೇಪಣ್ಣ 10 ಗಂಟೆಗೆ ಅಲ್ಲಿಪ್ಪೆ ಬಂದಿದ್ದೆ ನಾನು 10 ಗಂಟೆಗೆ ನನ್ನ ಇಲ್ಲಾಡಿಲ್ಲೆ ನಾನೊಂಚೂರು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಾಡ್ಕೊಂಡು ಇಲ್ಲಾಡಿ ಕುಲ್ದಿನಿ ನೆನಪು ಇಜ್ಜಿಂಕ್ ಅದು ಇತ್ತ പോകുന്നിಲ್ಲ ಪಾಪ ಅಮ್ಮನ ರೀಚಾರ್ಜ್ಲ ಇಜ್ಜಿ ಐಕೆ ಒಂಚೂರು ತಡ ಅದು ಬಲೆ ಎಂದು ಫೋನ್ ಮಲ್ತೆ ಫೋನ್ ಮಲ್ತು ನಂಗೆ ಅಮ್ಮ ತುಂಡ ಆಲ್ರೆಡಿ ಕಾರ್ಲಾಡುಲ್ಲಿರ್ಗೆ ಉಬ್ಬ ಅಮ್ಮ ತುಂಡ ಆಲ್ರೆಡಿ ಕಾರ್ಲಾಡುಲ್ಲಿರ್ಗೆ ಅದು ಬೇಗ ಬೇಗ ಫೋನ್ ಉಳ್ಳೆತ್ತೆ ನೀನು ಜಸ್ಟ್ ಚೂಡಿ ಬಾರ್ದನ ಚೂರು ದೇವಸ್ಥಾನ ಪೊರಂಡು ಅದು ಚೂರಿ ತರಬಾರ್ದು ಸೊ ನಮ್ಮ ಬೊಕ್ಕ ತಿಕ್ಕಿ ಬೊಕ್ಕ ಇಲ್ಲ ಕಂಟಿನ್ಯೂ ಅಂತ ಹಿಂಗ್ ಇದು ಸ್ಪೀಡ್ ಪೋನಾಗ ಪಾತಿರೊಂದು ಪೋರಪ್ಸಿ ಅದು ಸೊ ಬೊಕ್ಕ ತಿಕ್ವ ಬಾಯ್. ನೆಕ್ಸ್ಟ್ ನಾನು ಬಸ್ ಸ್ಟ್ಯಾಂಡ್ಗೆ ರೀಚ್ ಆದ ಅವ ಆಯ್ಬೊಕ್ಕ ಹಿಂಗೆ ಅಮ್ಮ ತಿಕ್ಕಿಯರು ಅಮ್ಮನ ಮೀಟ್ ಮಲ್ತೆ ಸೊ ಮೀಟ್ ಮಲ್ತದ ನಿಂಗಲ್ತೂರು ಬೇಲೆತ್ತ ನಾವೇನು ಪೂರ ಮುಗಿಪಾದ ನೆಕ್ಸ್ಟ್ ನಮ್ಮ ನಿಟ್ಟೆಗೆ ಪೋಯ ನಿಟ್ಟೆಗೆ ಇನ್ನಿಗೆ ಪೋಂದುಲ್ಲ ಪಂಡ ಅಮ್ಮನ ಕೂಲಿ ಒಂಜಿ ದೆತ್ತಿತ್ತೇರು ನೆಟ್ಟೇನೆ ಆರ್ ಪ್ರೈವೇಟ್ ಹಾಸ್ಪಿಟಲ್ ದೆತ್ತಿತ್ತೇರು ಬೊಕ್ಕ ನೆಕ್ಸ್ಟ್ ಅವರಿಗೆ ಇಪ್ಪುನ ಒಂಜಿ 4 ಕೂಲಿ ಉಂಡಿಗೆ ನಾನು ಅವೆಲ್ಲ ದೆಪ್ಪಡಾಗ ಬಂದು ಇನ್ನೊಂದಿತ್ತು ಅವೇನು ಪೂರ ದೆಪ್ಪಡ ಅದು ಸೆಟ್ ಪಾಡ್ಗ ಬಂದು ಉಲ್ಲ ಅಂಚ ಅದು ದೆಪ್ಪುಗ ಬಕ ನನ್ನ ಏಪ ಅವೇನು ಪೂರ ಮಲ್ಪುನು ಬಂದು ನಮ್ಮಕ್ಕೆ ಪಣೊಂದಿತ್ತ ಪೋಯಿ ಬಂದು ಬಟ್ ಇನ್ನಿ ಅಕಸ್ಮಾತ್ ಅದು ನಮ್ಮ ಕಾರ್ಲಾಗ ಪೋಯ್ನು ಅಂತ ಬೇಲೆ ಉಂಡು ಬಂದು ಬಟ್ ಅಲ್ಲಿ ಪರ್ದೆ ಪೋಯಿ ನನ್ನ ಎತ್ತಿದಿ ನಂದು ಅಂಚನೆ ದೀಪುನು ಬಂದು ಎಂತವಾರು ಒಂಜಿ ಪ್ರೈವೇಟ್ ಹಾಸ್ಪಿಟಲ್ ಒಂಜಿ ಕೂಲಿ ಎತ್ತಿತ್ತೇರು ಅಂಚ ಅದು ನೆಕ್ಸ್ಟ್ ನಾನು ಅವರಿದ್ದನ ಈನಂದು ಕೀಂದು ಬರ್ಕ ಬಂದು ಪೋಯಿ ನನ್ನ ಮೈಡ್ ದುಂಬು ಬೈಲೂರುಡು ನಿಟ್ಟೆ ಹಾಸ್ಪಿಟಲ್ ಉಂಡು ಅಡೆಗೆ ಪೋದಿತ್ತ ಅಡೆ ಪೋನಾಗ ಅಮ್ಮಗ BP ಉಂಡು ಬಂದಾರು ಚೆಕಪ್ ಮಲ್ದಜ್ಜಿ ಬೊಡ್ಚಿತ್ತೆ ದೆಪ್ಪುನ ಬಂದು ಅಮ್ಮಗೆ ಬಂದಿತ್ತೇರು ಅಂಚ ಅದು ಎಂಕ್ಲೆ ಕೆಲವು ಜನ ಪನ್ಲೆಕ ನಿಟ್ಟೆಡ್ದು ಜಾಸ್ತಿ ಬೈಲೋಡು ಪಂಡ ಬೈಲೋಡ್ದು ಜಾಸ್ತಿ ಎಡ್ಡೆ ನಿಟ್ಟೆಡ್ದು ಪೇರು ಬಂದು ಮಸ್ಸನ ಪಣೊಂದಿತ್ತೇರು ಆವು ಕಾರಣಕ್ಕೋಸ್ಕರ ಅಡೆಗೆ ಪೋಯ ನೆಕ್ಸ್ಟ್ ಬೋಲಮ್ಮ ಪೂರ ಎಂಟ್ರಿ ಮಲ್ತೊಂದಿತ್ತೇರು ಅರ್ನ ಪುದರ್ ಮಾತ ಕೆಲವು ಜನ ಪನ್ಪೆರೆ ಫ್ರೀ ಪಂದು ಪಣೊಂದಿತ್ತೇರು ಡೆಂಟಲ್ದ ಫ್ರೀ ಅದು ಕೂಲಿ ಮತ್ತು ದೆಪ್ಪೇರಂದು ಪಣೊಂದಿತ್ತೇರು ಅಂಚ ಅದು ತೂಕ ಈನ ಇಂಚಿನ ಪಂದನ್ ಬತ್ತಿನ ಬೊಕ್ಕ ತೂನಾಗ ಇಂಚ ಪ್ರೈವೇಟ್ ಪೂರ ತೂನಾಗ ದಾಸ್ತಿ ಪುಣತ ಅಂಚ ನಿಟ್ಟೆ ಆಸ್ಪತ್ರೆಗೆ ಬೋಯ್ದ ಡೆಂಟಲ್ದ ಅಮ್ಮಗೆ ಒಂಚೂರು ತೋಚ್ಪಾಗ ಬಂದ ಆರ್ನ ಒಂಚೂರು ಅಡ್ಡು ಕೂಲಿ ಪೋದಿತ್ತಂಡತ ಫುಲ್ಲು ದೆಪ್ಪಡ ದೆಪ್ಪವಲ್ಲಿ ಅತ್ತ ಅಂಚ ಅದು ಲೆಸ ಬೊಯ್ದ ಈನಾಪುಡಿ ನನಗೆ ಗೊತ್ತಿಜ್ಜಿ ಅಂಚ ಅದು ವರನೇ ಬತ್ತದು ಪೂರ ಸೆಟ್ಲ್ಮೆಂಟ್ ಮಲ್ತಂಡ ರಗಲಿಚ್ಚತ್ತ ಅಂಚ ಅದು ಮುಳ್ಳು ನೆಟ್ಟೆಡು ಕಮ್ಮಿ ಅಂತ ಪನ್ನ ಕೀಂದು ಬೋಯ್ದೆ ಅಂಚ ಅದು ಎಂಕಲ ಬೈಲೂಡು ಆತು ಬೇಗ ಮಲ್ಪುಜೇರು ಅಂಚ ಅದು ಮುಳ್ಳು ನೆಟ್ಟೆಡೆ ಉಂಡಾತ ಬೈಲೂಡು ನೆಟ್ಟೆ ಉಂಡು ನೆಟ್ಟದ ಆಸ್ಪತ್ರೆ ಉಂಡು ಹೊರ ಪೋದಿತ್ತ ಅಮ್ಮಗ ಈ ನಾನು ಅಲ್ಪ ಮಲ್ಪುಜ್ಜಿ ಬಂಡೇರ ಐಕ್ಯಾನ ಐತಿ ನೆಟ್ಟೆಗೆ ಲೆಸ ಬೋಯ್ದೆ ದಾದಾಪ್ನ ಗೊತ್ತುಜ್ಜಿ ಮಸ್ತ್ ಜನ ಉಳ್ಳೇರು ಕಾತೊಂದಿಲ್ಲ ಅಮ್ಮ ವೆಯ್ಟ್ ಮಾಡ್ತೊಂದಿಲ್ಲೇರು ಸೊ ಯಾನು ಒಂಚೂರು ಬ್ಯಾಕ್ ಬರ್ತದು ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೇಕಪ್ಪ ಅಂದ್ರೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತಾರೆ ನೀನಿಲ್ಲ ಆರ್ಗನಿಕ್ಲೆ ಕಂಟಿನ್ಯೂ ಮಾಡ್ತವೆ ಇದು ಒಂಚೂರು ಪೋದು ಅಮ್ಮಗೀನ ಅಮ್ಮನ ಕೂಲಿದ ಈನ ಪುಣ ಪೂರ ಬೊಕ್ಕನಿಗಳನ್ನೊಟ್ಟಿಗೆ ಶೇರ್ ಮಾಡ್ತೇವೆ ಓಕೆನಾ. ಇವತ್ತುಂಟಲ್ಲ ಇದು ಒಂದು ತೆಗೆಯುವ ನೆಕ್ಸ್ಟ್ ಅಮ್ಮಗ ಒಂಜಿ ಕೂಲಿ ದೆತ್ತೇರು ನಿಕ್ಕುಲ್ ನೆಕ್ಸ್ಟ್ ಬರ್ನಾಗ ಒಂಜೊಂಜಿ ಕೂಲಿ ದೆಪ್ಪ ಪಂಡೇರು ಹೊರನೆ ದೆತ್ತದ ಪ್ರಾಬ್ಲಮ್ ಅಪ್ಪನ ತಂಚದ ಇತ್ತಾಂಡ್ ಪಾತೆರ ಒಂದಿಜ್ಜಿ ಅದಕ್ಕೆ ಒಂಜಿ ಕೂಲಿ ದೆತ್ತೇರಿಗೆ ನನ್ನ ದೆಪ್ಪು ಇರಿಗೆ ಈ ಪಂದು ಗೊತ್ತಿಜ್ಜಿ ಕಾರ್ಡ್ ಮಾತ ಕೊಡ್ತೇರ. ನೆಕ್ಸ್ಟ್ ಎತ್ನ ಸಂಘನಿಗೆ ನಿಮ್ಮ ಕಶಿಲೆ
ಏಪ ಕೂಡ ಅದೆಪ್ಪು ನಮ್ಗೆ ಗೊತ್ತಿಜ್ಜಿಗೆ ಯಾನಕ್ಕೆ ನೋಡ್ಕಿತ್ತು ಓದಕ್ಕೇನು ಬರ್ತೆ ಕಸನೇ ಕೌ ಚೆನ್ನಾಗ್ತೇವೆ ಕೌಂಟ್ ಮಾಡೋದು ಐಸ್ ಕ್ರೀಮ್ ಹಾಂ ಹಾಂ ದೂರ ವಸ್ತು ಹಾಂ ಆರು ಈನ ಪಣ್ಣ ಒಂದು ಲೇರು ಪಂಡ ದಾಲ ಒನಸ್ಮನ್ ಪರಿತ್ತೆ ಬಲ್ಲಿಗೆ ಜ್ಯೂಸ್ ಪರವಲ್ಲಿಗೆ ಸ್ಟ್ರಾ ಪುರದ ಇದು ಪರ್ರವಲ್ಲಿಗೆ ಅದೇನೇ ಪಣ್ಣ ಒಂದು ಲೇರು ನಿಟ್ಟೆಗೆ ಬರೋದು ಮಸ್ತ್ ಸಮಯ ಅಂದ್ರೆ ಎನ್ನ ಸಬ್ಸ್ಕ್ರೈಬರ್ ಮೂಲ ಉಳ್ಳೇರು ನಿಟ್ಟೇರು ಡೈಲಿ ಲಾಕ್ ತೂಪುನಾರು ಮಜಾ ಆಯುತ್ತ ಒಂದು ಇಲ್ಲಿ ಬಾರಿ ಶೋಪುಳು घर पड़ कशास ना ನೀರು ಗುತ್ತು ವೈಶಾಲಿ ನೇಮಿರಾಜ್ ರಾಯ್ ಕಂಚಿಗೆ ಬಸ್ಸ ಇಲ್ಲ ನೆಕ್ಸ್ಟ್ ಯಾನ್ ಪೋತುನ ಐಬ್ರೋಸ್ ಮಲ್ಪರೆಗೆ ಬಂದು ಎನ್ನ ಫ್ರೆಂಡ್ ವೆಡ್ಡಿಂಗ್ ಉಂಡು ಅಂಚದು ಪೋರುಡು ದುಂಬು ಒಂಜಿ ಐಬ್ರೋ ಮಲ್ಪುಗ ಪಂದಿನ್ಯೆ ಒಂಜಿ 2 ದಿನದ ದುಮ್ಮೆ ಮಲ್ದೊಲಿ ಬಟ್ ನನ್ಲ 4 days ಉಂಡು ಆಂಡ ಇಂಕ್ ಒಂಚೂರು ಪುರ್ಸೊತಿಜ್ಜಿ ಬೊಕ್ಕ ಕುಡ ಬರ್ರೆ ಆಪುಜಿ ಈತು ದೂರ ಕಾರ್ಲಾಗ ಬಂದು ಯಾನು ಇತ್ತನೆ ಮಲ್ಪದೀನಿ ಬೊಕ್ಕ ಅಲ್ಪ ಪೋಯಿ ಬೊಕ್ಕ ಎಂಕಲ್ನ ಕ್ಯಾಸ್ಟ್ ದರೋರಿ ಇತ್ತೆರ ಸೊ ಅಂಚದು ಮಸ್ತ್ ಹೆಲ್ಪ್ ಮಂತೇರು ವೀಡಿಯೋಸ್ ಪೂರ ದೆಪ್ಪರಿಗ್ ಅಂಚನೆ ಬ್ಯೂಟಿ ಪಾರ್ಲರ್ ದಕ್ಕುಲು ಪೂರ ಮಸ್ತ್ ಎಡ್ಡೆ ಪಾತೆರ್ ಒಂದಿತ್ತೆರ್ ಅಂಚದು ಕಾಮಿಡಿ ಅಂಡ್ ಮಸ್ತ್ ಎಂಗ ಹೇರ್ ಕಟ್ಟಿಂಗ್ ಮಲ್ತನೆ ಏಪ ಮುಗ್ಗಿಂಡಂದು ಪನ್ರೆಗಾಯ್ಚೆ ಆತ ಬೇಗ ಕಟ್ಟಿಂಗ್ ಮಲ್ತದ ಮುಗಿಪಾಯರು ಬೊಕ ಮಸ್ತ್ ಹೆಲ್ಪ್ ಮಲ್ತೇರು ಎನ್ನ ವ್ಲಾಗ್ಸ್ಗೆ ಪೂರ ಎನ್ನ ವ್ಲಾಗ್ಸ್ ಇಂಚಿನ ಓ ಚಾನಲ್ ಪೂರ ಕೇಂಡೆರು ಸೊ ಪಂಡೆ ಫಸ್ಟ್ಗೆ ಏನು ಬಟರ್ಫ್ಲೈ ಕಟ್ಟಿಂಗ್ ಮಲ್ಪೊಡು ಆಸೆ ಇತ್ತಂಡು ಅವಂಡ ಬೊರ್ಚಿ ಅವು ಪೊಕ್ಕ ಕಣ್ಣಿಗೆ ಮತ್ತು ಹೇರ್ ಬೂರುಂಡು ಪಂಡೇರು ಐಕೋಸ್ಕರ ಯಾನ್ ಮೂಲು ಲೇಯರ್ ಕಟ್ಟಿಂಗ್ ಮಲ್ಪುವೆ ಇನ್ನು ಹೇರ್ಗೆ ಶೋಕ್ ತೋಜುಂಡು ಪಂಡೇರು ಅಂಚದು ಓಕೆ ಅವೇನೇ ಆವು ಪಂಡೆ ಬೊಕ್ಕ ಎನ್ನ ಕುಜಲ್ದ ಕಂಡೀಷನ್ ಎಂಚ ಉಂಡು ಐತ ಮಿತ್ತೀರು ಮಲ್ಪುಲೆಂದು ಯಾನರೆಗೆ ಬಂದಿದ್ದೆ ಅಂಚದು ಮಲ್ತೇರು ನೆಕ್ಸ್ಟ್ ಅವ್ರನ್ನ ಐಬ್ರೋಸ್ ಮತ್ತು ಎಂಕ್ ಮಸ್ತ್ ಇಷ್ಟ ಆಪುಂಡು ಐಟ್ ತುಂಬ ಬೇತೆ ಕಡೆಟ್ ಮಲ್ದಿತ್ತೆ ಎಂಕ್ ಒಳ್ಳೆ ಇಷ್ಟ ಆಯ್ಜಿ ಅಂಚದು ಹೊರ ನೆಟೆ ಬತ್ತೆ ಎಂಚ ಉಂಡು ಪನ್ನತು ಹೊರಗೆ ಎಂಕ ಹೊರ ಮಲ್ತೀನಿ ಎಂಕ್ ಇಷ್ಟ ಅಂಡ ಅಂಚದು ಏನು ಕುಡೋರ ನೆಕ್ಸ್ಟ್ ಇಡಿಗೆ ಬತ್ತನ ನಿಕ್ಲಿಗ್ಲ ಬುಡುಂದ ಅಂಡ ಬಲೆ ಮೂಲು ಕಾರ್ಲಡು ಓಲ್ ಗೊತ್ತುಂಡ ನಮ್ಮ ಕರ್ಂಬು ಜ್ಯೂಸ್ ಪೂರ ಪರ್ಪಾತ ಅಲ್ಪ ಉಂಡು ಲಕ್ಷ್ಮಿ ಪಾರ್ಲರ್ದ ಅಪೋಸಿಟ್ ಇಡು ಫಸ್ಟ್ ಫ್ಲೋರುಡುಂಡು ನಮ್ಮ ಕರ್ಂಬು ಜ್ಯೂಸ್ ಪೂರ ಪರ್ಪತ ಐತ ಮಿತ್ ಫಸ್ಟ್ ಫ್ಲೋರುಡಿ ಬ್ಯೂಟಿ ಪಾರ್ಲರ್ ಉಂಡು ಸೊ ಮಸ್ತ್ ಖುಷಿ ಅಂಡ್ ಮಕ್ಕಳು ಪೂರ ಸಪೋರ್ಟ್ ಮಲ್ತಿನ ಸೊ ಏನು ಎಕ್ಸ್ಪೆಕ್ಟ್ ಮಲ್ದಿತ್ತಿಜಿ ಈತ ಜನ ಸಪೋರ್ಟ್ ಮಲ್ಪುವೆರು ಪಣೊಂದು ಏನು ಜಸ್ಟ್ ಅಮ್ಮಗೆ ವೀಡಿಯೋ ಮಲ್ಪುಲೆ ಎಂದು ಬಂದಿತ್ತೆ ಬಟ್ ಅಲ್ಪ ಇಪ್ಪುನಗಳು ಪೂರ ಎನ್ನ ಚಾನಲ್ಗೋಸ್ಕರ ಈತು ಪೂರ ಭಂಗವತ್ತೇರು ಸೊ ಅಕ್ಲೆ ಮಾತ ಥ್ಯಾಂಕ್ ಯು ಸೋ ಮಚ್ ಈ ವಿಡಿಯೋ ತಗೊಂಡಿತ್ತಂಡ ಗೈಸ್ ಇತ್ತ ಇಲ್ಲ ಬತ್ತನ ಮೊಕಲ್ ಟಾರ್ಚರ್ ಗೈಸ್ ಒಂಜಿ ವೀಡಿಯೋ ಮಲ್ಪರ ಬಿಡು ಒಂದು ಇಜ್ಜರಿ ಎಕ್ಕಡ ತಿಂಚಿ 4 ಸಾರಿ ಒಂದು ಮಲ್ತೆ ವೀಡಿಯೋ ಶೂಟ್ ಮಲ್ತೆ ಸೊ ಹೇರ್ ಕಟಿಂಗ್ ಮಲ್ತೆ ಫೈನಲಿ ಎಂಜಾಯ್ ಬಂದು ಹೆಂಗೆ ಕಮೆಂಟ್ ಬಾಕ್ಸರಿಗೆ ಕಮೆಂಟ್ ಮಲ್ಪಲೆ ಮಸ್ತ್ ಶಾರ್ಟ್ ಆ್ಯಂಡ್ ಮಲ್ಲೆ ಇಜ್ಜಿ ಸೋನು ಹುಲೈ ಪೋಡ್ಚಿ ಸೊ ಮಸ್ತ್ ಶಾರ್ಟ್ ಆ್ಯಂಡ್ ಮಲ್ಲೆ ಇಜ್ಜಿ ಇದಕ್ಕೆ ಹೆಂಗೆ ಕಾಲೇಜ್ಗಿಲ್ಲ ಇದ್ದಲ್ಲ ಪೋರಿಜ್ಜತ ಅಂಚದು ಎಲ್ಎನ್ಜಿ ಮಲ್ಪ ಹೊಡಿತ್ತಂಡು ಬಟ್ ಎಲ್ಎನ್ಜಿ ಇರ್ಬೇಕು ಏನು ಡೌಟು ಒಂಚೂರು ಪಿದೈ ಪೋಪನ ಹೆಂಗೆ ಒಂಚೂರು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಅವು ಪೂರ ಮಲ್ಪರುಂಡು ಅಂಚದು ಇನ್ನಿ ಪೋತೇನೆ ಅಂತ ಇತ್ತು ನಮಗೆ ಒಂಚೂರು ಕೂಲಿತ ತೋಚ್ಪಾದ ನೆಕ್ಸ್ಟ್ ಅವಿ ಕೂಲಿದ ತೋಚ್ಪಾದ ನೆಕ್ಸ್ಟ್ ಜ್ಯೂಸ್ ಪಾರ್ದು ಅಡ್ ಬೊಕ್ಕ ಏನು ಐಬ್ರೋಸ್ ಮಲ್ತದ ಅಂಚನೆ ಹೇರ್ ಕಟಿಂಗ್ ಒಂಚು ಮಲ್ತದ ಫೈನಲ್ ಇಲ್ಲಾಗ ಬತ್ತೆ ಸೊ ನೆತ್ತ ನಿಗುಲು ಕೇನೊಲಿ ಏತಾಂಡು ಬಂದು ಹೇರ್ ಕಟಿಂಗ್ ಮಲ್ತನೆಕ್ 350ಗೆ ಸುಂಡೇರ ಪ್ಲಸ್ 50 ಐಬ್ರೋದ ಅಂಚದು ಒಟ್ಟಿಗೆ 400 ಅಂಡ್ ಬೊಕ್ಕ ಏನ ಗೊತ್ತಾ ಈ ಯಾನ್ ಫಸ್ಟ್ ಪೋದು ಬಟರ್ಫ್ಲೈ ಕಟಿಂಗ್ ಮಲ್ಪಲೆ ಬಂದಿತ್ತೆ
ತೂಕ ದಾದಂಡಲ ಚೇಂಜಸ್ ಮಲ್ಪುಗ ಹೇರ್ಡ್ ಪಂದು ಬಟರ್ಫ್ಲೈ ಕಟಿಂಗ್ ಮಲ್ಪಲೆ ಪಂಡೆ ಐಕಾರ್ ಪಂಡೇರು ಬೊರ್ಚಿ ಬಟರ್ಫ್ಲೈ ರೀಗ್ ಪಂಡ ಬಟರ್ಫ್ಲೈ ಬೊರ್ಚಿನ ಎಂಕ್ ಪಂದ್ಯತ್ತಾರ ಪಂಡ ಮುಳ್ಪಡ್ದು ಕಟ್ಟ ಒಂಬರ್ಪುಣ್ಗೆ ಅವು ಎಡ್ಡೆ ತೋಜ್ಗೆ ಕಣ್ಣಿಗೆ ಮತ್ತು ಬೂರುಣ್ಗೆ ಅಂಚದ ಅವು ಬೊರ್ಚಿ ಪಂಡೇರು ಐಕದು ಸರಿ ಇಂಚನೆ ಮಲ್ಪಲೆ ಪಂಡೆ ಇಂದು ಲೇಯರ್ ಕಟಿಂಗ್ ಮಲ್ಪುನೊಂದಂಡ ಒಂದು ಚಿನ್ನಡ್ದು ಬರ್ಪುಂಡು ಚಿನ್ನಡ್ದು ಕಟ್ ಮಲ್ಪೇರು ಅಂಚದು ಒಂದೇ ಓಕೆ ಬಂದು ಒಂದೇ ಮಲ್ತೇರು ಸೊ ಮಸ್ತ್ ಸಪೋರ್ಟ್ ಮಲ್ತೇರು ಅಲ್ಪದ ಪಾರ್ಲರ್ನ ಕುಲ್ ಮಾತ್ರ ಸೊ ಪೂರ ವೀಡಿಯೋಸ್ ಮಲ್ಪಾರೆ ಎಂಕಲ್ನ ಕ್ಯಾಸ್ಟದವ್ರು ಇತ್ತೀರ ಅಂಚದ ಆರೆ ಪೂರ ವೀಡಿಯೋಸ್ ಪೂರ ಮಂತ್ ಕೊರಿಯರ್ ಸೊ ಅಗುಲ್ ಮಿನಿ ಈ ವೀಡಿಯೋಸ್ ತೊಗೊಂಡು ಇತ್ತಂಡ ಮಿನಿ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಲ್ದೇನೆ ಎಂಕ ಲಾಗ್ ಮಲ್ಪಾರೆ ಅಂಚದ ಲಾಗ್ ತೂಪೇನು ಪಂಡೇರು ಸಬ್ಸ್ಕ್ರೈಬ್ ಮಲ್ತೊಂದೇರ ಅಂಚದ ಇಂಥ ಡೇ ಇಂಚ ಇತ್ತಂಡ ಒಕ್ಕೊಂಜಿ ವಿಷಯ ಏನ ಪಂಡ ಅಮ್ಮ ನಕ್ಲಿಗ್ ದಾದಂಡ ನಿಕ್ಲಿಗ್ ಕೂಲಿ ಮಿನಿ ದೆಪ್ಪರ ಇತ್ತಂಡ ಅಥವಾ ಎರೆಗಂಡ ಏಜಾತ್ ನಕ್ಲಿ ನಿಕ್ಲಿಲ್ಲ ಇತ್ತಂಡ ಕೂಲಿ ದೆಪ್ಪುಡುಂದು ಇತ್ತಂಡ ಫ್ರೀ ನಿಟ್ಟೆಡ್ ಉಂಡುಗೆ ಬೊಕ್ಕದಾದ ಪಂಡ 50 ರೂಪಾಯಿ ಎಂಟ್ರಿ ಫ್ರೀಸ್ ಉಂಡು ಇಂಕುಲು ಫ್ರೀ ಅತ್ತ ಬಂದು ಪೋತುನ ಬಟ್ ಫ್ರೀ ಆ್ಯಂಡ್ 50 ರೂಪಾಯಿ ಮಾತ್ರ ಪೇ ಮಲ್ಪರಿತ್ತಂಡ ಸೊ ಅಮ್ಮಗ ಒಂಜಿ ಕುಜ ಕೂಲಿ ದೇದಿರು ಸೊ ನೆಕ್ಸ್ಟ್ ನನ್ನ ಪೂರ ದೆಪ್ಪೆನ್ ಪಂತೇರ ನನ್ನ ಏಪನ ನನಗೆ ಗೊತ್ತೊಚ್ಚಿ ಸೊ ನೆಕ್ಸ್ಟ್ ಒಂಜಿ ವಾರ 2 ವಾರ ಬಿಡ್ದು ಬಲ್ಲೆ ಅಂತ ಪಂತೇರು ಒಂಜಿ ಇತ್ತೆ ಫಸ್ಟ್ ಒಂಜಿ ಕೂಲಿ ದೆತ್ತಿನತ ಸೊ ಬೊಕ್ಕ ಶುಗರ್ ಪೂರ ಇತ್ತನಾಕ್ಲೆ ಒಂಚೂರು ಬಂಗ ದೆಪ್ಪುನ ಸೊ ಅಮ್ಮಗ ಒಂಚೂರು BP ಉಂಡಾತೆ ಬೊಕ್ಕ ಅಮ್ಮಗೆ ಶುಗರ್ ಗಿಗರ್ ತಾಲೆಜ್ಜಿ ಅಂಚ ಅದು ನೀನು ಅಡ್ಡೆ ಇಂಚೆ ಇತ್ತಂಡ ಸೊ ನಿಗುಲಿಗೆ ಬೋರ್ಡ್ ಇತ್ತಂಡ ಪೋದು ಹೆಲ್ಪ್ ಆಪುಂಡು ಪನ್ಮನ ಕಾರಣಗೋಸ್ಕರ ನಿಗಳೊಟ್ಟಿಗೆ ಶೇರ್ ಮಾಡ್ತೆ ಸೊ ಎರೆಗಣ್ಣ ಬೋರ್ಡ್ ಇತ್ತಂಡ ಯೂಸ್ ಮಾಡ್ತಂಡು ಓಕೆ ಸೊ ಈ ವ್ಲಾಗ್ ಇದಕ್ಕೆ ಎಂಡ್ ಮಲ್ತೊಂದಿಲ್ಲ ಎನ್ನ ಇನ್ನಿತ್ತ ಹೇರ್ ಕಟ್ ಇಂಚೆ ಇತ್ತಂಡು ಪಂದು ಪೂರ ಹೆಂಗೆ ಶೋಕ್ ತೋಜುಂಡ ಪಂದು ಹೆಂಗೆ ಕಮೆಂಟ್ ಬಾಕ್ಸಿಗೆ ಕಮೆಂಟ್ ಮಲ್ಪಲೆ ಸೊ ನಿಕ್ಲೆಗ್ಲ ಇಷ್ಟ ಆದಿತ್ತನ ಪೋದು ಕಾರ್ಲ್ ಹೆಡು ಬ್ಯೂಟಿಫುಲ್ ಆಡು ಮಲ್ಪಲೆ ಈ ವ್ಲಾಗ್ ನಿಗ್ಲೆಗೆ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಣಂದು ಇನ್ನಿತ ವ್ಲಾಗ್ನ ನಿಡಿಗೆ ಎಂಡ್ ಮಲ್ತೊಂದಿಲ್ಲ ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ವ ಅಂಟಿಲ್ ದೆನ್ ಟಾಟಾ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್